ಕೈ ಟೂಪ್ಪಲು ತಿಪ್ಪಿ ಗಂಜಿ ಕೊಡು ಆ ಲೆಕ್ಕಾಚಾರ ಸಾಂಕೇತಿಕ ಬಂದು ಸೂಚನೆ ಕ್ಲಿಯರ್ ಲೆಜ್ ಅದೇ ಮತ್ತೆ ಸರ್ ಅಪಗ ಅರ್ನ ಧರ್ಮ ಬಂದು ಈ ಜಾಗ ಮಲ್ತಿನ ಅಚ್ಚಪತ್ರ ಸ್ವಾಮಿ ಇತಾನೆ ಮಲ್ತಿನ ಅಚ್ಚಪತ್ರ ಶಾಸ್ತ್ರ ಬಗ್ಗೆ ತಪ್ಪು ತಪ್ಪನ ಗೆತ್ತಗಲ್ಲ ಈ ಜಾಗ ಮೆಂತು ನಮ್ಮ ಅಚ್ಚಪತ್ರ ಮಾಡ್ಬಿಟ್ಟು ಯೋಗಿಯಲ್ಲ ಭಾಗ್ಯಲ್ಲ ಪಾಡಾದ ಕೊರಲ ಬಂದು ಭಕ್ತಿ ಮಂತ್ರ ಆಗಿಲ್ಲ ಯಾನೆಂಚ ಆಗಿಲ್ಲ ಸ್ವೀಕಾರಪ್ಪನ ಖಂಡಿತವಾದ ಮಿತ್ತಿಗೆ ನಿಕ್ಲಿ ಪೋಪನ ಸಾಧಿಗೆ ಮಲ್ಪನ ಗಣ್ಣಾಂತರ ಗೆತ್ತಗಲ್ಲಪ್ಪ ನೇರ್ದ ಮಲ್ಲಾದ ಆಗಿಲ್ಲ ಮಾಡ್ಬಿಟ್ಟು ಯೋಗಿಯಲ್ಲ ಭಾಗ್ಯಲ್ಲ ಖಂಡಿತವಾದ ನಿಕ್ಲಿ ಒದಗಾದ ಕೊರಪ ಕಡಪೆದಾಗಲಿ ಸಂತೋಷ ಇಲ್ಲಡ ಕೊಲ್ಲಂದ ಮಾರ್ಕಿ ಕಟ್ಟುವ ಚಪ್ಪಳ ಕಂಪನಿ ಕಾಲದ ಲೆಕ್ಕಾಚಾರ ಸೇವೆ ರತ್ನಗಳ ಸೇವೆ ಸ್ವೀಕರಣ ಸಂಸ್ಥೆಗಳ ಸ್ವೀಕರಣಗ ಮೈತಿಂಚಿನ ಅಮೃತ ಅದೇ ಅವಡಪ್ಪಗಂಡ ಯಾನಿಂಚ ಅಮೃತ ಸ್ವೀಕಾರಪನ ಸರ್ವಾಗಲ ದುರ್ಗಿತ ದೋಷ ಗನ್ನಾಂತ ಗೆತ್ತುಗಳಿದ್ದು ಓಪನ ಸಾಧ್ಯ ಮಾಡ್ತಾನೆ ಬೆಲಗಾದ ಬೇರೆ ಉಂಟು ಅಮೃತ ಸಂತೋಷ ಬೇಡ ಎನ್ನ ಕಟ್ಟು ಬಣ್ಣಗ ವಾಲೆ ಉಡ್ಬೋರು ವಾಲೆದ ಒಕ್ಕನೆ ತೋಡು ಪೂರಾಕರ ಕಟ್ಟು ಬಣ್ಣ ಪಾದ ರಜದ ಕಟ್ಟು ಸಂದ ಮಾತಾಡಿ ಮತ್ತೆ ಸರ್ ಸಂಯುಕ್ತದ ಕಟ್ಟು ಸಂದ ಸ್ವಲ್ಪ ಪಾತ್ರೆ ಚೇರ್ಲಾ ಇಲ್ಲ ಪಾತ್ರೆ ಒಳ್ಳೆ ಸೈಲೆಂಟ್ ಪಾತ್ರೆ ಆವ್ ಮತ್ತೆ ಸರ ನಮ್ದು ಸಂಸಾರ ಆವ್ ಅಪ್ಪಗಂಡ ಎನ್ನ ಅಪ್ಪೆಂದು ಬಣ್ಣಗ ಕೊರುಪುಲು ಮೈರ ಅಮ್ಮೆಂದು ಬಣ್ಣಗ ಹೊರವನ ಓಡಿ ಕೊರುಪುಲು ಮೈರೆ ಪುಟ್ಟಿನ ಮಗೆ ಯಾನು ಅಪ್ಪಗವನ ಪಲ್ಲಿ ಎನ್ನ ಅಪ್ಪೆ ಕೊರುಪುಲು ಮೈರ ಎನ್ನ ಲಕ್ಕದ್ರೆ ಪೊಣ್ಣ ಪಂಜು ತಿಂಗಳು ಬರ ಮೀಪೇರು ವರ್ಷಗೊರ ಪೆದ್ಪೇರು ಆನ ಪೆದ್ಪೇರು ಆನ ಪೊರ್ಲು ತೂಪೇರು ಪೊಣ್ಣ ಪೆದ್ಪೇರು ಪೊಣ್ಣ ಪೊರ್ಲು ತೂಪೇರು ಇಂಕ ಜತ್ತಿನ ಕರಿಯ ನೀರನೆಸಿಗೆ ಎಲುಗುರ ಸಂತಾಡ ಬಣ್ಣ ಎನ್ನಪ್ಪೆ ಕೊರುಪುಲು ಮೈರೆ ಪಣಪಾಲು ನಾಲೆಟ್ ಪಣಪಾಲು ಎನ್ನಪ್ಪೆ ಕೊರುಪುಲು ಮೈರ ಊರು ಉಳ್ಳಾಕ್ಲ ಕಟ್ಟು ಕಟ್ಟಲಡು ಮಡ್ಡಲ ಕರಿಯಕ್ಕೆ ಬಾಲಪುರಪ್ಪು ಕಂಡದ ಕಡಿಗೆ ತೋಡದ ತೆನ್ನೀರು ಮೀಯಡು ಪೋಡದ ಎನ್ನಪ್ಪೆ ಕೊರುಪುಲು ಮೈರೆ ಪಣಪಾಲು ಕಂಡದ ಕಡಿಗೆ ತೋಡದ ತೆನ್ನೀರು ಮೀಯರ ಪೋತೆ ಎನ್ನಪ್ಪೆ ಕೊರುಪುಲು ಮೈರೆ ಕಲ್ಲು ಪಂದನಾಥ ಕುಂಟು ಅರ್ದೆಲು ನೀರು ಪಂದನಾಥ ಕುಜಲ್ಲುಂಬೆಲು ಅಡಿಯರ ಕಂತಲು ಮೇರಳ ನಗತರು ಉದ್ದಂದ ಸಿರಿಗುಲ್ನ ಕಲ್ಲುಡು ಉಂತೆಲು ಎನ್ನಪ್ಪೆ ಕೊರುಪುಲು ಮೈರೆ ಕುಜಲ್ ಕುರ್ತಲು ಬೆರಿಕ ಬಾಡಿಯಲು ಕುಜಲ್ದ ನೀರು ನೊಂಡರ ಪಾರಂಡು ನೀರಿಡಿತ್ತಿನ ಮೀನ ಮಂಚಗಳು ಮೇಲರ ನಗತ ಅಯ್ಯಯ್ಯೋ ಪಾಪನೆ ಉಳಲ್ಲ ದೋಸನೆ ಪನ್ನೊಂಡಲು ಮುಗುಡೆಲ್ಲ ಬಜ್ಜಿ ಮೂಜಿಕನ್ನ ತಾರೈ ಉಂಜಿ ಸೇರು ಬೊಲಂತರ ಪತಿ ದೇವರನ್ನು ಸುಗಿತಲು ಏರಿಯ ಮೀನ ಮಂಚಂಗಲ ನಿಕ್ಲ ಮೀನ ಮಂಚ ಬಂಜಿಡು ಸಾವಿರವನ ಮೀನ ಮಂಚಂಗ ಉದಿಪನವಡು ಎನ್ನ ಬಂಜಿಡು ಗರ್ಭವಡು ಎನ್ನಪ್ಪೆ ಕೊರುಪುಲು ಮೇರೆ ಪನ್ಪಲು ಆತನ ಪೊರ್ತಕು ತನ್ನ ಕೊಟ್ಟకు ಬರೋಳಪ್ಪ ಎನ್ನಪ್ಪೆ ಕೊರುಪುಲು ಮೇರೆ ಪಾರಿ ನಡೆಗೆ ಪಚ್ಚ ನಂಬಿ ಕುಳ್ಳಿ ನಡೆಗೆ ಉಗ್ರ ನಂಬಿ ನಡತಿ ನಡೆಗೆ ನಾಡ ನಂಬಿ ಕಂಚಿ ತಂಬಿ ಕಡಲ ನೀಡ ಕೊಟ್ಟಮ್ಮನನ್ನು ಶುದ್ಧ ಮಲ್ತೊಂಡಲು ಅಮ್ಮೆ ವರ್ಣ ಓಡಿ ತೆನಿಕೈ ಕಣ್ಣಿಲ್ಲ ಕಂಬದ ಮುದಲ ಬಡಕಾಯದಂಗಿನ ಬಂಗಾವರನ ಕುಡಿರ ಕಡ್ಪದೆ ಇರದಿಂಜ ಭಾವನ ಪಕ್ಕದಿಂಜನ ಪಾಲಕಾಜಿ ಬಿಜೋಡಿಯದೆ ಐಕೊಂಜಿ ಉಪ್ಪಡದಿ ಓಡಿ ಕಂಚಿನ ಮೆಂಚಿನ ಸಿದ್ಧಗಳ ನಾಟಕದ ಉಪ್ಪಡು ಎನ್ನಪ್ಪೆ ಬತ್ತಲು పొత తిందలు బెగర పోతిన బచ్చిర పుల్లు ఎన్నప్పే కొరుపుల మేర తిందలు ఆతన పొర్తుకు ఎన్నప్పే కొరుపుల మేర పనపలు ఇంక యాపల వందిన ಬಂಜಿದ ಬೇನೆ ಇಂಕ ತಡೆಯುಲಿ ಇರಿಕಾನಾಗ ಇಂಕ ಆನ್ನೀರ್ಪು ಗರ್ಭಬುಡು ನೆನಪ್ಪೆ ಕೊರುಪುಲ ಮೇರೆ ಪನಪಲು ಎನ್ನಪ್ಪೆಗೆ ಬಂಜಿಗೆ ಒಂಜಿ ಬೋತನು ರಡ್ಡು ಬೋತನು ಮೂಜಿ ಬೋತನು 4 ತಿಂಗಳು 7 ತಿಂಗನ ವೇಲುಡಿ ಎನ್ನಮ್ಮೆ ಹೊರ ನೋಡಿ ಪನಪೆ ಏಲಪ್ಪ ಬಾಲನು ಕೂಟು ಪತ್ತೋಡು ಎನ್ನ ಅಪ್ಪೆಗೆ ಕೊರುಪುಲ ಮೇರೆಗೆ ಮೋಹ ಕೊಂಡಿಟ ಬಯಕೆ ಬಾಳುಡು ಪನಪೆ ಏಲ ಆತನ ಕಾಂತರ ಕಬತರ ಪುತ್ತೂರ ಸಿರಿಕೆ ನಲಿಕೆ ನಾಳೂರು ಮುಜಿಕೆ ಮುಜದ ಕೊರಗಲೇನು ಎನ್ನಮ್ಮೆ ಹೊರ ನೋಡಿ ಮಿತ್ತ ಮಲೆ ಕೊಪ್ಪಡು ಕೂಡದೆ ಎನ್ನ ಅಪ್ಪೆಗೆ ಕೋರಿಕೆ ನೀರು ಕೋರಿದ ಬಯಕೆ ಅಡ್ಡೆ ಸುಡಿದ ಅಡ್ಡದ ಬಯಕೆ ಹೊರಕೊಡಿ ಮಾಪದಲ್ಲಿ ಹೊಸದಲ್ಲಿ ತುತ್ತದಿರು ಎನ್ನ ಅಪ್ಪೆಗೆ ತಮ್ಮನ ಬಲಿಮನ ಪಾಡಿನ ಕಾಲುಡು ಎನ್ನಪ್ಪೆಗೆ 7 ಬೋತನು ಇರುಮ ಬೋತನು ವರ್ಮ ತಿಂಗಳು 10 ಗಲ್ಲಿಗೆ ಎನ್ನಪ್ಪೆ ಬೆರಿಟೆ ಬರ್ಪುಂಡು ಬ್ರಹ್ಮದೇವರ ಬೇನೆ ಬಂಜಿಡೆ ಬರ್ಪುಂಡು ಒಂಜಿ ಬಲದ ಬೇನೆ ಅಮ್ಮೆಯ ಹೊರ ನೋಡಿ ಕಟಕಲ ಕನತೆ ಕಾರಡಿಕದಿಯೇ ವಜ್ರ ಕನತೆ ಬೊಲಿಯ ತಾರೆ ಬತ್ತದೆ ಸೆನ್ನಿಡಿ ಸೆನಪ್ಪು ಬೆದಣೆ ಬೆಗಪ್ಪು ಎನ್ನಪ್ಪೆ ಕೊರಪುಲು ಮೈರ ಒಂಜಿಂದ ಕಲಟು ಒಂಜಿಂದ ಆಣಮಗನ ಪೆದ್ದೆಲು ಆತನ ಪೊರ್ತು ಅಮ್ಮೆ ಹೊರ ನೋಡಿ ಪೋಲು ಪತ್ತೆ ಪೊಲಸಂಡಿ ಬರದೆ ಸೆನ್ನಿಡಿ ಸೆನಪ್ಪು ಬೆದಣೆ ಬೆಗಪ್ಪು ಎನ್ನಮ್ಮೆ ಹೊರ ನೋಡಿ ಪಣಪೆ ಏಳೆ ನಾಮೆ ತಾನೆ ಕೂಡಿನ ಕೊರಗಲು ಅಗಪೆರ ದುಂಬು ದಿಕ್ಕೆಲ್ಲ ದಿತ್ತಿನ ಕುದಿಕ ಜಾಯರ ದುಂಬು ಆಯ್ಡು ಪುಟ್ಟಿನ ಮೋಂದ ಮಗಕ್ಕೆ ಬರಿಕ್ಕು ಬಂಗಾರು ಕುಟುಂಬಕ್ಕೆ ಸಿಂಗಾರ ಆಪಿನ ಪುದರ ದೀಪುಡು ಪಣಪೇರು ಏಳು ಕೊಪ್ಪದ ಕೊರಗಲು ಆನಿ ನಿಪ್ಪಿರು ಅಜ್ಜ ದೀಪಿರು ಓವಾ ರೀತಿಯ ಪುದರ ದೀಪು ಪಣಪೇರು ಎನ್ನಮ್ಮೆ ಹೊರ ನೋಡಿ ಎಂಕು ಕೊರಗಲು ತನೆ ಪಣಪ ಪುದರ ದೀರ್ ಎಂಕು ಕೊರಗಲು ತನೆ ಪಣಪ ಪುದರ ದಿನ ಕರಡು ಎನ್ನ ಅಪ್ಪೆನ ಮಿರೆಪೇರೆ ತಿನ್ಪಿನ ಕರಡು ಎನ್ನ ಅಪ್ಪೆ ಸಹಿತ ಬೋಂಡು ಎನ್ನ ಅಮ್ಮನ ಕೈತನ್ನು ಪುಂಡಿನ ತಿಂಪು ಎನ್ನ ಅಮ್ಮೆ ಮುತ್ತು ಬೋಂಡು ಎಂಕು ಬುದ್ಧಿ ತೆರಿದ ಬರ್ಪನ ಕರಡು ಏಳು ಕೊಪ್ಪದ ಕೊರಗಲು ಸಹಿತ ಮುತ್ತು ಪೇರು ಎಂಕು ದಿಕ್ಕಿಲೆಜ್ಜಿ ದೇಶಲೆಜ್ಜಿ ಆತನ ಪುರ್ತು ಜ್ಞಾನ ಪನ್ನೊಂಡ ದಿಕ್ಕಿಜ್ಜನ ದೇಶ ಜನ ಗತಿಗೋತ್ರ ಇಜ್ಜನ ಈ ಜಾಗ ಉಂತಾಯ ಪನ್ನೊಂಡೆ ಏಳು ಕೊಪ್ಪದ ಡೋಲು ಕಂಡ ಒಂಜಿ ಕೊಪ್ಪಗೆ ಯಾನ ಹಾಕಿಡಿಯ ಕೊಪ್ಪೋಗು ಚೂರು ಮುಲ್ಲಿದೀಯ ಐಸಲ ನಲವೇರು ಪೋಪನ ಸಾದಿರಿ ಅಡ್ಡಪಾಡಿನ ಗುಜ್ಜಿ ತರಬಿಡಿ ಯಾನು ಕುಲ್ಯ ದೇವರನ್ನು ಸುಖವಿಪುಡು ಬಂದೆ ಅರಿ ಬಂದ ದೀತ ಬೊಲಂಗರದ ಪೊಯ್ಯನು ತಾರಾಯ ಬಂದ ದೀತ ದಡ್ಡಲ್ಲ ಕೈನು ಬಚ್ಚಿರ ಬಂದ ದೀತ ಕಾರದ ತಪ್ಪುನು ಬಜ್ಜೆ ಬಂದ ದೀತ ಕಾರದ ಕೈನು ವರನಲ್ತೆ ವರತೆಲ್ತೆ ವರಬುಲ್ತೆ ಕದ್ರದ ಮಂಜಗ ಬೆದ್ರದ ಮಂಜಗ ಕದ್ರದ ಮಂಜಗ ಅಪ್ಪೇರು ಬನ್ನಗ ಬೈರಕ್ಕೆ ಬೈದಲು ಮಗಲು ಬನ್ನಗ 10 ಬೈದಲು ಮಗೆ ಬನ್ನಗ ಚೆನ್ನೈ ಬೈದರು ಜಾಡಿದ ಕಲಿ ಪರಣದ ಅಡ್ಯ ಕುಪ್ಪಿದ ಗಂಗಾರ ಮಾರನು ಪೋಪೇರು ದೂರೋಡು ತೂಪೇರು ಬೈರಕ್ಕೆ ಬೈದಲು ಓ ಮಗ ಚೆನ್ನಯ್ಯ ಅವಳೊಂಜಿ ಮಗೆ ಆಯ್ ದಾಯಿನಲಿಪು
ದಯಗೆ ತಿಳಿಪೆ ದಯಗೆ ಉಳಿಪೆ ಬಂದು ಕೇನುಂಡಿರು ಆತನ ಪೊರ್ತು ಸುರುಕಾದ ಬೈದಿಲು ಏನನ್ನು ಓ ಮಗ ದಿಕ್ಕಾ ಬಂದು ಲೆತ್ತೊಂಡಿರು ಅಯ್ಯ ಮಗ ನಿನ್ನ ಪುರಪುದಾದ ಈ ದಯಗೆ ನಲಿಪ ಈ ದಯಗೆ ತಿಳಿಪೋ ದಯಗೆ ಉಳಿಪ ಅಂತ ಕೇನುಂಡಿರು ಏರಿಯಾ ಬೈರಕ್ಕೆ ಬೈದ ಎನ್ನ ಪುರಪು ಬಂಡ ಕೊರಕುಲತನಿ ಯಾನ ದಯಗೆ ನಲಿಪ ಬಂಡ ಇಂಕ ಒಂಜಿ ಪೊರ್ತು ಎನ್ನ ಅಪ್ಪೆನ ಮಿರೆಪೇರಿ ತಿನ್ಪಿನ ಎನ್ನ ಪೊರ್ತು ಅಪ್ಪೆ ಸೈತದು ಪೋಂಡು ಅಮ್ಮೆ ಮುತ್ತದು ಪೋಂಡು ಬುದ್ಧಿ ತೆರನ ಕಾಲೋಡು ಏಳು ಕಪ್ಪದ ಕೊರಗುಲು ಸೈತು ಮುತ್ತು ಪೋತಿರು ಎಂಕ ದಿಕ್ಕಿಲೆಜ್ಜಿ ದೇಸಲೆಜ್ಜಿ ಯಾನ ಗತಿಗೋತ್ರ ಪೋಪುನ ಮಗೆ ಬಂಡುಂಡೆ ಆತನ ಪೊರ್ತು ಬೈರಕ್ಕೆ ಬೈದ್ರು ಬಂಡಲು ಏರ್ ಮಗ ತನಿಯ ಈ ಅಂಚೆ ಪೋಪಿನ ಮಗ ಅಂಡ ಎಂಸುರ ಬರಿಕೆಡಿ ಎಂಕ್ಲ ಬೆರಿ ಪತ್ತದ ಎಂಸುರ ಬರಿಕೆಗೆ ಬರುವನ ಬರೇನ ಕೇನುಂಡೆ ಆತನ ಪೊರ್ತು ಬೈದುಲ್ಲ ಯಾನ ಪನ್ನುಂಡೆ ಏರಿಯ ಬೈದುಲೆ ಎಂಸುರ ಬರಿಕೆಗೆ ಬರಿಯರಿ ಯಾನ ಬರುವೆ ಎಂಕ ಅಂಡೆ ಕಟ್ಟಿ ಅರುವೆಜ್ಜಿ ತರಕದಿಯರ ಮುಟ್ಟೆಲೆಜ್ಜಿ ಪನ್ನುಂಡೆ ಆತನ ಪೊರ್ತುಗು ಬೈರಕ್ಕೆ ಬೈದ್ರು ಪನ್ಪೇರು ಓ ಮಗ ಚೆನ್ನಯ್ಯ ಮಗಗೆ ಪೊದಿಕೆದ ಪಾಲೆ ಕೊರ್ಲ ಓ ಮಗ ಲತ್ತು ಮಗಗೆ ತೆರಿಯದ ಕುಂಟು ಕೊರ್ಲ ಪನ್ನುಂಡೆ ಆತನ ಪೊರ್ತು ಚೆನ್ನೈ ಬೈದ್ರಿಗೆ ಪನ್ಪೇರು ಆಯ್ಕೆ ತೆರಿಯದ ಕುಂಟು ಪೊದಿಕೆದ ಪಾಲೆ ಕೊರಡೋಣ ಆಯ ಪುಟ್ಟಿನ ಓಲು ಆಯ ಬಲತಿನ ಓಲು ಆಯನ ಸಾನದಾನೆ ಆಯನ ಮೂಲದಾನೆ ಆಯನ ಬರಿದಾನೆ ಕೇನೋಡು ಪನ್ಪೇರು ಆತನ ಪೊರ್ತು ಚೆನ್ನೈ ಬೈದಡಿ ಯಾನ್ ಪನ್ಪೆ ಏರೇ ಚೆನ್ನೈ ಬೈದರ ಎನ್ನ ಬರಿ ಬಂದ್ರೆ ಇರಿಕೇನೋರ ಬಂಡೆ ಯಾನು ಪುಟ್ಟಿನಿ ಜಾವಂದ ಮಲಿಟ್ಟು ಜಾವಂದ ಕಿರುನಲ್ಪ ಯಾನ ಬಲತಿನಿ ಕಾಂತೇಶ್ವರ ದೇವಿಯರ ಮೂಲ ಸೋಮಣ್ಣ ಬೈದನಕ್ಲ ಬರಿ ಪನ್ನುಂಡೆ ಕಿಸ್ಕಬತ್ ಹೇಳ್ತಿರೋದು ನಮ್ಮ ಬರಿ ತಮಗೆ ಪನ್ನುಂಡೆ ತೆರಿಯದ ಕುಂಟು ಕೊರಿಯಂಡಿರು ಸೊಂಟಗ ತುತ್ತೊಂಡೆ ಪೊದಿಕೆದ ಪಾಲೆ ಕೊರುಂಡಿರು ಕಡೆ ಕೊಡಿ ಕಟ್ಟದ ಗೋಂಪರ ಮಲ್ತು ತರಿಕದಿಯ ದುಂಬುರ್ದು ಬೈರಕ್ಕೆ ಬೈದಲು ಅರ್ಣಪಿರೋಡು 10 ಬೈದಲು ಅರ್ಣಪಿರೋಡು ಚೆನ್ನೈ ಬೈದ್ರು ಚೆನ್ನೈ ಬೈದನ ಬೆರಿಪತ್ತು ಎನ್ಸುರ ಬರಿಕೆಗೆ ಯಾನು ಪೋಯಿನ ಕಾರುಡು ಎನ್ಸುರ ಬರಿಕೆಡು ಮಾಮಲ್ಲ ಬಡತನ ಯಾನು ಪೋದು ಆಜಿ ಮುಜಿ ದಿನ ಒಡನ ಎನ್ಸುರ ಮಂಡಿಕೆಡು ಉಲಯ ಕದಿಕೆಂಡು ಪಿದೆ ತುಪ್ಪೆಂಡು ಚೆನ್ನೈ ಬೈದರು 7 ಮಡಕೆ ಕರಿಮೂರು ಅಲ್ಪ ವರ್ಮ ಮಡಕೆ ಅದು ಪನವಕಾಸಿ ಹೆಚ್ಚಿಂದು ಬತ್ತನು ಆತನ ಪೊರ್ತುಕು ಚೆನ್ನೈ ಬೈದ್ರೆ ಮಣಪೇರು ಏರಿಯಾ ಬೈರಕ್ಕೆ ಬೈದಲ್ಲ ನಮ್ಮ ತನಿಯ ಬತ್ತಿನ ಕಾಲು ನಂಕ ಬಾಗೆ ಬೋಸು ಬತ್ತಿ ಹೆಚ್ಚಿಲು ಆಯನ ಇಂಚ ಸಾಂಕು ನತ್ತು ಬಾರದ ಬಿತ್ತಲು ನೆಡ್ಲ ಕೊಡಿ ದೊಂಪ ಪಡೆದ ಮೋ ಕೊಂಡುಟ್ಟು ಸಾಂಗೋಡು ಅನ್ಪೇರು ಆತನ ಪೊರ್ತುಕು ಚೆನ್ನೈ ಮಣಪೇರು ಬಾರದ ಬಿತ್ತಲು ಮೋ ಕೊಂಡುಟ್ಟು ಸಾಂಗೋದು ಪ್ರಪಂಪೆ ಏರಿಯಾ ಚೆನ್ನೈ ಬೈದರೆ ಇಂಚ ಕುಲ್ಲುಂಡ ಎಂಕ ಒಂದು ಎನ್ನ ಹಿರಿಯಾಕ್ಲ ಕುಲಾವಿದಂದ ಬೇಲೆ ಉಂಡು ಎಂಕ ಬೆನ್ನಿರಂಜಿಲೆ ಕಿನ್ನಿ ಕತ್ತಿ ಮಲ್ಪಾದ ಕೊರ್ಲೆ ಬಂಡೆ ಬೆನ್ನಿರಂಜಿಲೆ ಕಿನ್ನಿ ಕತ್ತಿ ಮಲ್ಪಾದ ಬರೀರು ಎಂಜಿರ ಮಲೆಗೆ ಪೋಯ ಎಂಜಿರ ಬೂರು ಕನತೆ ಬೆತ್ತಂದ ಮಲೆಗೆ ಪೋಯ ಬೆತ್ತಂದ ಬೂರು ಕನತೆ ತರುಳು ಮಲೆಗೆ ಪೋಯ ತರುಳು ಬೂರು ಕನತೆ ಬೊಟ್ಟುಳು ಪಾಡಿಯ ಉಣುಗದ ದೆತ್ತೆ ನೀರು ಪಾಡಿಯ ಬುದಲದ ದೆತ್ತೆ ಚಕ್ಕಪ್ಪ ಕುಲ್ಯಾನ ಕಾಂಟ್ಯದ ಬೇಲೆ ಮಲ್ತೆ ಕೊಕ್ಕರ ಕುಲ್ಯಾನ ತಡಪೆದ ಬೇಲೆ ಮಲ್ತೆ ಕಾಂಟ್ಯ ಕೈ ಅತ್ತಲ ನಾಳುಗಳು ಸಿಟ್ಟಿಂದು ಪ್ರಗ ಬೈರಕ್ಕೆ ಬೈದ್ರು ಸಾನ ಮುಲ್ಲಂದರೆ ತೋಜದ ಬೈದ್ರು ಮಾಡ ಪತ್ತಿನ ಮೈಸಂದರಿಗು ಜಾಲ ಕೊಟ್ಟಿನ ಲೆಕ್ಕೆಸರಿಗು ಕಿನ್ನಿ ಕೊಡಂಗದರಿಗು ತಿರುಬಣ್ಣ ತುಂಬೆರ ಜನಮಣಿ ನಾಡುವರು ಒಪ್ಪಂದ ಕೊರವಿಜ್ಜೆ ಬೈಲಬಾ ಕುಡಿಜ್ಜೆ ಓಂತಿದ ಮುಗಿರಿಜ್ಜೆ ಆತನ ಪೊರ್ತುಕು ಚೆನ್ನೈ ಬೈದ್ರೆ ಅಪ್ಪೆರ ಬೈರಕ್ಕೆ ಹೊನ್ಪೇರು ಏರಪ್ಪೆರ ಬೈರಕ್ಕೆ ಬೈದಲ್ಲ ನಮ್ಮ ಸಾನ ಮುಲ್ಲಂದರೆ ತಿರುಬಣ್ಣ ತುಂಬೆರ ಜನಮಣಿ ಏರ್ಲಿಜ್ಜೆ ನಮ್ಮ ಸಾಂಕಿನ ಮಗ್ಗೆಯಲ್ಲಿ ಕೊರಗುಲತನೆ ಆಯ್ ತಿರುಬಣ್ಣ ತುಂಬೆನ ಕೇಳೋಣಿರು ಓ ಮಗ ತನಿಯ ಬಂದು ಲೆತ್ತೊಂಡಿರು ಉರುಂಬೋಕೊಂದು ಪೋಯ ಅಯ್ಯೋಲಪ್ಪೆರ ಎನ್ನಾತಿಗೆ ಬೇಲೆ ಮಲ್ತಂತೆ ದಯಗು ಪಡೆದ ನನ್ನ ಲೆತ್ತರ ಬಂದು ಕೇಳೋಂಡೆ ಆತನ ಪೊರ್ತುಕು ಬೈರಕ್ಕೆ ಬೈದ್ರು ಹೊನ್ಪೇರು ಏರ್ ಮಗ ತನಿಯ ನಮ್ಮ ಸಾನಂದ ಮೂಲ ಅಂದಿಲ್ಲಡೆ ಮಾಡಪತ್ತಿನ ಮೈಸಂದರಿಗು ಜಾಲ ಕೊಟ್ಟಿನ ಲೆಕ್ಕೆಸರಿಗು ಕಿನ್ನಿ ಕೊಡದ ತಿರುಬಣ್ಣ ತುಂಬೆರ ಜನಮಣಿ ಏರ್ಲಿಜ್ಜರು ಈ ತಿರುಬೊಂಡ ತುಂಬೆನ ಕೇಳೋಣಿರು ಬೈರಕ್ಕೆ ಬೈದ್ರ ಪಂಡೆ ತುಂಬೆರ ತುಂಬೆ ಬೈದುಲೆ ಎಂಕು ಕುಡುಪುಡು ವನಸು ಕುರುವೇಡು ಅಡ್ಯ ಕಡ್ಡೆಡು ಕಲಿ ಮರ ಹಿಡಿ ತಿಳಿ ಎಳುವರು ತಿನ್ಪುರ ಬಚ್ಚಿರ ಪೋಲ್ ದಿಯ ನಾಡ 7 ಜನ ತುಮ್ಮನ ಪುದಿನಿ ಯಾನು ಒರಿಯ ತುಂಬೊಂದು ಪೋಪೆ ಮಂಡೆ ಆತನ ಪೊರ್ತು ಬೈರಕ್ಕೆ ಬೈದಳು ಕಡ್ಡೆಡು ಕಲಿ ಮರ ಹಿಡಿ ತಿಳಿ ಎಳುವರು ತಿನ್ಪುರ ಬಚ್ಚಿರ ಪೋಲ್ ದಿಯ ಆನ ಬಾಕಿಲ್ಡು ಬತ್ತಿ ಎನಲ್ಲ ಎತ್ತೊಂಡರು ಉಲಾ ಮಂದಿರ ಪೋದು ಯಾನು ಹೋಗ್ಕೊಂಡೆ ಉಲಾ ಮಂದಿರ ಪೋದು ಎನಲ್ಲ ಎತ್ತೊಂಡರು ಕಿದೇ ಬೈಪಣ್ಣ ಪೋದು ಯಾನು ಹೋಗ್ಕೊಂಡೆ ಕಿದೇ ಬೈಪಣ್ಣ ಪೋದು ಬತ್ತಿ ಎತ್ತೊಂಡರು ಜಾಲ ಕೊಟ್ಟು ಬತ್ತು ಹೋಗ್ಕೊಂಡೆ ಆತನ ಪೊರ್ತು ಬೈರಕ್ಕೆ ಬೈದ್ರು ಅನ್ಪೇರು ಏರು ಮಗ ತನಿಯ ನಿಕ್ಕ ತಿರುಬಣ್ಣ ತುಂಬಿರ ದುನ್ನಾ ಪಂಡಿ ದಯಗದಿಂಗ ತಪ್ಪ ಪನ್ನೊಂಡೆ ಪಾರೋಣ ಬರೋಡು ಬತ್ತೊಂಡೆ ಪಂಡಿನ ಪಾತ್ರ ಪಿರ ದೆಪ್ಪಯ ಪನ್ನೊಂಡೆ ಅಪ್ಪೇರ ಬೈರಕ್ಕೆ ಬೈದ ಕಡ್ಡೆದ ಕಲಿ ಮರದ ತಿಳಿ ಎಳುವರು ತಿಂಬರು ಬಚ್ಚಿರ ಪುಲ್ಸಿಂದೊಂಡೆ 7 ಜನ ತುಮ್ಮನ ಪುದೇನು ಒಂಜೆ ಪುದೆ ಮಲ್ತೆ ಜಾಲುಡ ಅಪ್ಪನ ದೆತ್ತು ದಿಯ ಏರಿಯ ಬೈರಕ್ಕೆ ಬೈದಲೆ ಒಂಜಿ ಪೊಡ್ತು ಎಂಕ ಗತ್ತಿಲೆಜ್ಜಂಡು ಯಾನ ಸಾದಿರಿ ತಿಕ್ಕಿನ ತಡ ಎನ್ಸುರ ಬರಿಕೆಗೆ ಲೊತ್ತೊಂದು ಬತ್ತರು ಕೈಟು ಉಪ್ಪಾಡು ತಿಪ್ಪಿಟ್ಟು ಗಂಜಿ ಕುಡ್ದು ಸಾಂಕ್ಯಾರು ಆ ಪ್ರಕಾರ ಎಂಕ್ ಕಿನಿಕಾನಗ ಎನ್ಸುರ ಬರಿಕೆದ ನೀರು ಮುತ್ತುಂಡು ಹೋಣಗನ್ನ ಬೆರಿತುಲೆ ಪಿರಬಣ್ಣಗ ಬಂಜಿ ತೀರ ಚಿಕ್ಕ ಬಂದು ಕಡೆಯಕೊಂಡು ಕುಡಿದುಕ್ಕ ಬುಡಿಯ ಅಯ್ಯ ಮಗ ದುಕ್ಕಡ ತಿರುಬಣ್ಣ ತಿಮ್ಮಡ ಮಗ ಬಣ್ಣುಂಡೆ ಪಂಡಿನ ಪಾತ್ರೆ ಪಿರ ದೆಪ್ಪಯ ಬಂಡೆ ತಿರುಬಣ್ಣನು ತುಂಬೊಂದು ಪೋಯ ತಿರುಬಣ್ಣ ತುಂಬಿನ ಪುದರ ಕರ್ತಕಣ್ಣದಲ್ಪ ಯಾನ ಜಯ ಕರ್ತಕಣ್ಣ ಕುರ್ತ ಪಡಪುಡು ಜಯ ಮಾಡಪತ್ತಿನ ಮೈಸಂದರ ಮುಟ್ಟನಗ ಗಾಳಿದ ಬರೋಗು ಗೋಳಿದ ನೀರಿಳಿಗೆ ಮಾಡಪತ್ತಿನ ಮೈಸಂದರ ನಿದ್ರಿಡಾತಿರ್ ದೂರೋಡು ತೂಪಿರು ಭೂತದ ಮುಳಿರು ಎನ್ಸೂರ ಬರಿಕೆದ ತಿರುಬಣ್ಣ ಬತ್ತನು ಕೊಪ್ಪಂದೆ ಕೊರೆ ಕನೈದಿನತ್ತು ಬೈಲ ಬಾಕುಡೆ ಕನೈದಿನತ್ತು ಓಂತಿದ ಮುಗೇರ್ಲ ಕನೈದಿನತ್ತು ಕೊರಗುಲ ದಿಕ್ಕೆ ಕನೈದಿನ ತಿರುಬಣ್ಣ ಬಂದು ಮಾಡಪತ್ತಿನ ಮೈಸಂದರಿಗೆ ದೂರ ಕೊರಿಯರು ಆತನ ಪುರ್ತು ಮಾಡಪತ್ತಿನ ಮೈಸಂದರ ಪಂಡೇರು ಅವು ಕೊರಗುಲ ದಿಕ್ಕೆ ಕನೈದಿನ ತಿರುಬೊಂಡಾಣ ತಿರುಬೊಂಡ ಮುಟ್ಟ ಬಾಳ್ಡು ಆಯಪದು ದೂರ ಉಂತಡು ಪಂಡೇರು ಅವೊಂಜಿ ಪಾತ್ರೆ ಎಂಕೇಂಡಿ ಏರಿಯ ಮಾಡಪತ್ತಿನ ಮೈಸಂದರೆ ಯಾನ ಕನೈತಿನ ತಿರುಬೊಂಡ ಇರೇ ಕಾಪುಂಡು ಯಾನ ಅಪ್ಪುಜಿ ಕೇನುಂಡೆ ಬತ್ತಿನ ಗುರ್ತ ಮಲ್ಪಂದೆ ಬುಡೆ ಬಂಡೆ ಮಾಡೋಗು ಅನ್ನದು ತುನಗ ಮುಗುಳಿ ದಂಗಿದ್ರು ನಾರಂಗದ ಪುಲಿ ಎನ್ನ ಅಪ್ಪರಿಗೆ ಎನ್ಸುರ ಬರಿಕೆಡು ಕುಕ್ಕುದಪ್ಪಡ ಮುಗಿದ್ರು ನಾರಂಗದ ಪೋಡು ಪಾಡೋಡು ಬಂಡೆ ಮಾಡೋಗು ಪೋಯ ಮುಗುಳಿಗೆ ಕಾರ ಕೊಡ್ದು ಪುಲಿ ಕೈಪಣ ಸಂದರ್ಭಡು ಮಾಡಪತ್ತಿ ಮೈಸಂದ್ರ ಕಡೆ ಕಣಿಡ್ತು ಏನು ಕೊಡಿಸೋಪಡ ಏನ ಮಾಯ ಮಲ್ತಿರು ಸೈತಲ ಬುಡ ಇತ್ತಲ ಬುಡೆ ಅಪ್ಪೇರ ಬೇರೆ ಕುಕ್ಕುದಪ್ಪಡ ಬೇರೆ ಸಂತೋಷ ಮಲ್ತನು